నీకు టీచರ್ ಬೈದೇರು ಪೂರ ಜೋಕುಲು ಹಾಜರಿ ಬಾಡ್ಲೆ ಎಸ್ ಟೀಚರ್ ನಂಚಿನ ಕೆಲವು ಒಂಜಿ ಮಂತ್ರ ಪಂದ್ ಕೊರೊಂದುಲ್ಲೆ ಅಂಚಿನ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಪೂರ ಪಂದ್ ಕೊರೊಂದು ಲಾಸ್ಟ್ ಟೈಮ್ಲ ಪಂತೆ 30th 30 ಮೂಜಿ 21 16 ಈ ಒಂಜಿ ಅಕ್ಷರದ ಕ್ಲಿಕ್ ಈ ಒಂಜಿ ನಂಬರ್ ಲಾಸ್ಟ್ ಒಂಜಿ ಅನ್ನಿ ಕ್ಲಿಕ್ ಪೊಂದುಲ್ಲೆ Q&A ದಿವೊಂದುಲ್ಲೆ ಮಾತಿರ್ಲ 5000 10,000 ಪೂರ Q&A ದಿವೊಂದುಲು ಒಪ್ಪುವೆರು ಸೊ ಯಾನ್ ಇತ್ತೆ ಎನ್ನ 21 ಯಾನ್ ಲಾಸ್ಟ್ ಟೈಮ್ ಪಂದಿತ್ತೆ ಲಾಸ್ಟ್ ಇಯರ್ ಎನ್ನ 20,000 ಸಬ್ಸ್ಕ್ರೈಬರ್ ಅನ್ನಗೆ ಯಾನ್ ಮನ್ಪುವೆ ಪಣ್ಣದು Q&A 20 ಬೋದು ಇತ್ತೆ 21K ಬೈದಿರತ್ತ ಸಬ್ಸ್ಕ್ರೈಬರ್ ಅಂಚಾದು ಯಾನ್ ನೆಕ್ಸ್ಟ್ ವಾರೋಡು ಯಾನ್ Q&A ದಿವೊಂದುಲ್ಲೆ ಯಾನು ಸೊ ನಿಕ್ಲೇದು ಆದ ಪೂರ ಎನ್ ಕೆಲದಕ್ಲೆ ಮಸ್ತ್ ಕ್ವಶನ್ ಉಪ್ಪುಂಡು ಎನ್ನ ಬಗ್ಗೆ ಕೇನೆರೆ ನಮಸ್ತೆ ಮಾತು ಎಂಚೆಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನ್ನಿನಿಕಲ ಟೀಚರ್ ಬೈದೇರು ಪೂರ ಜೋಕುಲು ಹಾಜರಿ ಬಾಡ್ಲೆ ಎಸ್ ಟೀಚರ್ ಅನ್ನದು ಅಂಚ ನಿಕಲ ಟೀಚರ್ ಕುಲ್ದೇರು ಎದುರುಡೆ ಅಂಚ ಸೊ ಇನಿಯಾನು ನಿಕ್ಲೆಗೆ ಹೆಲ್ಪ್ ಆಪುನಂಚಿನ ಕೆಲವು ಒಂಜಿ ಮಂತ್ರ ಪಂದ್ ಕೊರೊಂದುಲ್ಲೆ ಅಂಚಿನ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಪೂರ ಪಂದ್ ಕೊರೊಂದುಲ್ಲೆ ಓಕೆ ಸೊ ಎತೋ ಜನಕ್ಕೆ ಹೆಲ್ಪ್ ಆಪುನಾಂಡ ಆಪುಂಡು ಬಕ್ಕ ನಿಕ್ಲೆ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಬೋರ್ಡ್ ಇತ್ತನಾಂಡ ನಿಕ್ಲೆಗ್ ಸಪ್ರೇಟ್ ನೆಟ್ ಕಮೆಂಟ್ಸ್ ಪನೇರ ಅವಂದಿನ ಇತ್ತನಾಂಡ ತುಲೆಯನ್ನು ಮುಲ್ಪ ಡಿಸ್ಪ್ಲೇಡೆಯನ್ನು ನಂಬರ್ ಪಾಡ್ದೆಯನ್ನು ಅಲ್ಪ ಬತ್ತದ ಒಂಜಿ ಎಂಕ್ ಕಾಂಟ್ಯಾಕ್ಟ್ ಅಲ್ಲಿ ಕನ್ಸಲ್ಟೇಷನ್ ಫೀಸ್ ಉಪ್ಪುನು ಓಕೆ ಸೊ ಮುಲ್ಪ ಕೊರ್ಪಿನಂಚಿನ ಪೂರ ಪಬ್ಲಿಕ್ ಅದು ಕೊರ್ಪಿನಂಚಿನ ಪೂರ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಫ್ರೀ ಅದು ಉಪ್ಪುನು ಸಪ್ರೇಟ್ ಬರ್ತದೆ ಕೆಲದಕ್ಲೆ ಎತೋ ಜನಕ್ಕೆ ಪನೇರ ಆಪುಜಿ ಕಮೆಂಟ್ಸ್ ಪೂರ ಪನೇರ ಒಂದಿನಕ್ಲು ಆ ನಂಬರ್ಗೆ ಬಲ್ಲೆ ನಿಕ್ಲ್ನ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಯಾನ್ ಕೊರ್ಪೆ ಓಕೆ ಸೊ ಸ್ಟಾರ್ಟ್ ಮನ್ಪುಗತ್ತಾ ಸೊ ಫಸ್ಟ್ ಯಾನು ಒಂಜಿ ಬಾಬನ ನಿಕ್ಲು ಇನಿ ತೂವರ್ ನಿಕ್ಲು ಮೂರ್ತಿ ಯಾನು ಆಲ್ರೆಡಿ ನಿಕ್ಲೆ ಪಂತ್ಯಾನು ಯಾನು ಮೆರ್ನ ದಿಸೆಟಿ ಯಾನುಲ್ಲೆ ಎಂಕ್ ಪಂಡ ಮೇರಿಜ್ಜಿನಡ ಯಾನು ಇಜ್ಜಾಂಡು ಗೊತ್ತಂಡ ಯಾನಂಗಿ ಮೆರೆನ್ ನಂಬುದು 7 ವರ್ಷ ಆಂಡು ಸೊ ಎಂಕ್ ಬಾಬನ ಬಕ ಅಶ್ವಿನಿ ನಕ್ಷತ್ರದಕ್ಲೆಗ್ ಅಕುಲು 3 ನಂಬರ್ ಸ್ಟಾರ್ಟ್ ಆಪುನತ ಎನ್ನ 30th 3 ಯಾನ್ ಮೂರನಿ ಲಾಸ್ಟ್ ಟೈಮ್ಲ ಪಂತೆ 30th 30 ಮೂಜಿ 21 16 ಈ ಒಂಜಿ ಅಕ್ಷರದ ಕ್ಲಿಗೊಂಡು ಈ ಒಂಜಿ ನಂಬರ್ ದಕ್ಲಿಗೊಂಡತ ಮುಕ್ಲೆ ಗುರುಬಲ ಜಾಸ್ತಿ ಪುಡು ಅಂಚ ಐಡ್ದಕ್ಕ ಎಂಕ್ ಮೇರೆ ನಂಬಿ ಬಕ್ಕ ಮೆರೆನೊಂಜಿ ತತ್ವ ಉಂಡು ಮೆರೆ ನಂಬಿನಕ್ಲಿಗೆ ಉನಿಯರೆ ತಿನ್ನಿಯರೆ ಕುಲ್ಲರೆ ಕೊರತೆ ಮನ್ಪುಜಿರಾರು ಖಂಡಿತವಾದಲ ಆಂಡ ಮೆರೆಗೆ ತಕ್ಕ ನಡತನಾಂಡ ಆರು ಉಲ್ತುರ್ ದೋಣಿ ಮುಟ್ಟ ಎತ್ತವೆರು ಪಂಡ ಮೆರ್ನ ಒಂದು ಪಂಡ ಮೆರೆಗೆ ಸೀದೊಪ್ಪೋಡು ಸತ್ಯೊಡಪ್ಪೋಡು ಅಂಚೆತ್ತನ ಮಾತ್ರ ಮೇರು ನಮ್ಮ ಕೈ ಬತ್ತುಂಡು ಅಂಚೆನೆ ಎನ್ಕ್ ಎತೋ ಒಂಜಿ ಪವಾಡ ಆತ ನನ್ನ ಲೈಫುಡು ಅವು ಯಾನು ಆಲ್ರೆಡಿ ಎನ್ನ ಒಂಜಿ ಬಾಬನ ಪವಾಡಲ ಐಟಲ ಪಂತ್ಯಾನು ಅಂಚ ಐಡ್ದು ಲಾಸ್ಟ್ ಇಯರ್ಲೆ ಅನ್ ಪಂತ್ಯಾನು ಬಕ್ಕ ಶಿರಡಿಗ್ಲ ಅಂಚಿನೆ ಮೇರೆ ನಂಬಿ ಬಕ್ಕ ಶಿರಡಿಗ್ಲ ಅಂಚಿನೆ ಒಂಜಿ 4 ಸಲ ಪೋದು ಬತ್ತ್ಯಾನು ಕೆಲದಕ್ಲು ಪಾಪ ನಂಬುವೆರು ಆಂಡ ಅಡೆಗೆ ಪೊಯರೆತ್ತುಜಿ ಓಡೆಗೆ ಶಿರಡಿಗೆ ಪೊಯರೆತ್ತುಜಿ ಮೇರು ಲೆಪ್ಪೊಡುಗೆ ನಮ್ಮ ಪೋಡುಗೆ ಅರ್ನ ಆಜ್ಞೆ ಇಜ್ಜನೆ ನಮಕ್ ಪೊಯರ ಆಪುಜಿ ಅರೆಗ್ 6 ಲೆತ್ತುನಾಂಡ ನಮ್ಮನ್ನು ಪಕ್ಕಿದ ಕಾರಿಗೆ ಒಂಜಿ ಬಲ್ಲು ಕಟ್ಟದು ಒಯ್ಪುರತ್ತ ಆ ಟೈಪುಡು ನಮ್ಮ ಒಂಜಿ ಪೋಪ ಗೊತ್ತಾಂಡ ಸೊ ಯಾನು ಸ್ಟಾರ್ಟಿಂಗ್ ಯಾನು ಶಿರಡಿಗೆ ಪೋತೀನಿ ಒಂದು ಎಂಚಿನ ಗೊತ್ತನ ಒಂಜಿ ಟ್ರಿಪ್ ಮುಖಾಂತರ ಪೋತೀನಿ ಪೂರೆರ್ನಲ್ಲೊಟ್ಟಿಗೆ ಬಸ್ಸು ಪೋತೀನಿ ಐಡ್ದಕ ನೆಕ್ಸ್ಟ್ ಎಂಕುಲೆ ಪೋಯ ಕಣ್ಣನಿ ಬೊಡಿದಿ ಪೋಯ ಮೂಜಿನೇ ಸಲ ಎಂಕುಲು ಎನ್ನ ಮೇರೆ ನಮ್ಮನ್ ಪೂರ ಲೆತ್ತೊಂದು ಪೋಯ ಅವು ಉಂಡು ನೆಟ್ಟು ಆಲ್ರೆಡಿ ಯಾನ್ ಪಾಡ್ದೆ ಬ್ಲಾಗ್ ಅಂಚ ಐಡ್ದಕ ಯಾನು ರಿಯಲ್ ಎಸ್ಟೇಟ್ಗೆ ಜತ್ತಿ ಬಕ್ಕ ಯಾನ್ ಮೆರಡ ಬಾಬಡ ಪಂದಿತ್ತೆ ಬಾಬಾ ಯಾನ ಈ ಸಲ ಒಂಜಿ ಮಸ್ತ್ ಎಡ್ಡೆಡ್ ಲೆಪ್ಪುಲೆ ಅಂದ ಎಂಕ ಪಂಡ ಎಡ್ಡೆ ಗ್ರ್ಯಾಂಡ್ ಅದು ಪೋಡು ಪಂಡ ನಮ್ಮಡ ಈತೆ ಅಲ್ಪ ಶಿರಡಿ ಪೋಡು ಆಡ್ನಲ್ಲ ನಮ್ಮಡ ಎಡ್ಡೆ ಕಾಸು ಪೋಡು ಇತ್ತೆ ನಿಕ್ಲೆ ತೂದೆ ಉಪ್ಪರ ಅಲ್ಪ ಪೂರ ಕಟ್ ಪೀಸ್ನಕ್ಲೆ ಉಪ್ಪುನು ನಮಕ್ ಸ್ಟಾರ್ಟಿಂಗ್ ಒಂಜಿ 2-3 ಸಲ ವಿಸಿಟ್ ಕೊರ್ನೆಟ್ಟು ಎಂಕ್ಲೆ ಗೊತ್ತಾಂಡು ಅಲ್ಪ ಕಟ್ ಪೀಸೆ ತುಲೆ ಬಾಬಾ ಒಂಜಿ ಟೈಮಡು ದಾನ ಧರ್ಮಗು ಪುದರ್ ಪೋಯಿನಾರು ಬಾಬಾ ಆಂಡ ಮೆರ್ನ ಪುದರ್ ಪಂಡದು ಶಿರಡಿ ಎತೋ ಜನ ಲೂಟುವೆರು ಗೊತ್ತಣ್ಣ ಕಾಸು ಅಲ್ಪ ಅರೆಗು ನಿಜವಾದ ಅಲ್ಪ ದಿಯರೆ ಉನ್ನತ ಪ್ರಸಾದ ಉಲಾಯ್ಡ್ ದಿಯರೆಜ್ಜಿ ಮಕ್ಕಳು 1 ಸಾರ ತಾಜಿನದು 1 ಸಾರ ತೆನ್ಮನದು ಪೂರ ದಿಪ್ಪೇರು ಪಿದೆಡು ಪೂರ ಅಂಚೆ ಪೂರ ಉಂಡು ಅಂಚೆ ಬಕ್ಕ ರೂಮ್ ಅಂಚೆನೆ ರೂಮ್ ಕುಲ್ಲೆರ್ಲ ಕಾಸು ಬಿಡತ್ತ ನಮಕ್ ಬಕ್ಕ ಪಿದೆ ಪೋನಾಗ ಎಕ್ಸ್ಪೆನ್ಸ್ ಫುಡ್ಡುಗೆ ಐಕ್ ನಿಕ್ಕೊಂಡದು ಅಂಚೆನ ಲಾಸ್ಟ್ ಟೈಮ್ ಪಂದಿತ್ತೇನು ಬಾಬಾ ಎಂಕ್ ಇರ್ನ ಕೈತಲ್ ಬರೋಡನ ಏನೊಂಜಿ ಎಡ್ಡೆ ಆರ್ಥಿಕ ಪರಿಸ್ಥಿತಿ ಸುಧಾರಣೆ ಮಂತದ್ದು ಏನ ಲೆಪ್ಪು ಲೆಪ್ಪಣದು ಅವೇ ಟೈಪ್ಡ್ ಲಾಸ್ಟ್ ಇಯರ್ದಲ್ಲಿ ಉಂಡು ತುಲಿ ಎನ್ನ ಬ್ಲಾಗ್ ಶಿರಡಿ ಪೋತಿನ ಎಡ್ಡೆ ರೀತಿ ಇಡ್ಲಿ ಇದೀರು
ಆ ಟೈಪ್ಡ್ ಎನ್ನ ಬಾಬಾ ಎನ್ನ ಲೈಫ್ ಮಸ್ತ್ ಮಿರಾಕಲ್ ಮಲ್ದೇರು ಯಾನು ಎನ್ನ ಪಂಡ ಲೈಫ್ ಏರಿಳಿತ ಅವಂದೆಪ್ಪುಂಡು ಆ ಟೈಮ್ ಉಂಡತ ನನ್ನ ಕೈ ಪತ್ತದು ಉಣ್ಮನ್ಪುನ್ ಪಂಡ ಬಲೆ ಈ ದಾಲ ಉಣ್ಮನ್ಪೊಚ್ಚಿ ಟೆನ್ಷನ್ ಮನ್ಪೊಚ್ಚಿ ಆನುಲ್ಲೆ ಪಂಡದು ಎನ್ನ ಬೆರಿ ಸಹಾಯದು ಇನ್ನಿ ಮುಟ್ಟಗ್ಲೆ ಎನ್ನ ಬಾಬುಲ್ಲೇರಿ ಟಚ್ ವುಡ್ ಯಾನು ಲಾಸ್ಟ್ ಟೈಮ್ ಒಂದು ಎನ್ನ ಈ ಇಲ್ಲೊಕ್ಕೆಲ್ಲ ತಪ್ಪಗಲ್ಲ ಯಾನು ಬಂದಿತ್ತೆ ಬಾಬಾ ಇರು ಉಲ್ಲರಂದಾಂಡ ಇಂಕಿರು ತೂಪಾದ ಕೋರುಡು ಪಂಡದು ಸೊ ಮೆರ್ನ ಫ್ರೆಂಡ್ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಉಂಡತ ಬಾಬನ ಫೋಟೋ ಗಿಫ್ಟ್ ಎಂಕ್ಲಿಗೆ ಬೈದಿನಿ ಬಾಬನನೇ ಫೋಟೋ ಬೈದಿನಿ ನಿಕ್ಕಲು ತೂದು ಪರ್ತುಲೆ ಮುಲ್ಪ ತೂಪವೆ ಒಂಚೂರು ಅಲ್ಲೇ ಅವು ಎನ್ನ ಬಾಬನ ಫೋಟೋ ಎಂಕ್ಲಿಗೆ ಇಲ್ಲೋ ಕೆಳಗೆ ಬೈದಿನಿ ಗೊತ್ತಾಣ ಪಣ್ಣ ಬಾಬಾ ಯಾನು ಉಲ್ಲೆ ಅಂದು ನಿನ್ನ ಬೆರಿ ಸಹಾಯದ ಉಲ್ಲೆ ಅಂದು ಬೊಕ್ಕ ಯಾನು ನಮಗೆ ಒರಿಯಗೆ ಹೆಲ್ಪ್ ಮಂತನಲ್ಲ ಅವೇನು ಪನ್ಯರ ಬಲ್ಲಿ ಗೊತ್ತಾಂಡ ಸೊ ಯಾನು ಮಂತಿನ ಮದ್ಮೇರ್ ದುಂಬುಲ ಯಾನು ಎತೋ ಜನಕ್ಕೆ ಜಾಬ್ ಇಜ್ಜಂದಿನಕ್ಲೆ ಜಾಬ್ ಮಂತ್ ಕೊಡ್ದು ಬೊಕ್ಕ ಎಂಚಿನ ಪೂರ ಮಸ್ತ್ ನಮ್ಮ ಮುಂದೆ ಮಂತನಲ್ಲ ಅಳಿಲು ಸೇವೆ ಮಂತನಲ್ಲ ಅವು ನಮಕ್ ಅಕಲೆ ಹಿಡ್ದು ಬತ್ತಜಿನಾಡಲ್ಲ ನನ್ನೋರಿನ ಮೂಜಿನ ವ್ಯಕ್ತಿದಾಕಲ ಮುಖಾಂತರ ನಮಕ್ ಬತ್ತದು ಸೇರು ನಮ್ಮ ಮಂತಿನ ಎಡ್ಡೆ ಕಾರ್ಯ ನಮಕ್ ಖಂಡಿತವಾದಲ್ಲ ಸೇರುನು ಐಡ್ದಕ್ಕ ಇಂಚೋಗ್ ಲಂಚಿನೆ ರೀಸೆಂಟ್ಲಿ ಲಂಚಿನೆ ಇಂಕ್ ಮಸ್ತ್ ಒಂಜಿ ಅದ್ಭುತ ಒಂಜಿ ಮಿರಾಕಲ್ ಆಂಡ್ ಇಂಚ ಪೋಯಿನ ಮರುಡೆ ಸೊ ಎನ್ನ ಹೈಯೆಸ್ಟ್ ಬರ್ಪಿನ ಕ್ಲೈಂಟ್ಸ್ನಕುಲ ಸಾಯಿ ಡಿವೋಟಿನಕುಲೆ ಅದುಪ್ಪೇರು ಸಾಯಿ ಭಕ್ತಿರೇ ಅದುಪ್ಪೇರು ಸೊ ಲಾಸ್ಟ್ ಟೈಮ್ ಒಂಜಿ ಎಂಕೊಂಜಿ ಕ್ಲೈಂಟ್ ಬತ್ತಿರಾರು ಆರ ಮಲ್ಪ ಉಡುಪಿದಾರು ಅಂಚ ಅರ್ನ ಡೀಪಿದು ಏನು ಬಾಬನನೇ ಉಂಡು ಐಡ್ದ ಕಾರ್ ಅರ್ನ ಕಾನ್ಫಿಡೆನ್ಷಿಯಲ್ ದೀಪೆ ಪುದರ್ಪುರ ಬೊಡ್ಚಿ ಜಸ್ಟ್ ಒಂಜಿ ಪನ್ಪೇನು ಅಂಚ ಅರ್ನೊಂಜಿ ಮಗಲ್ನೊಂಜಿ ಪ್ರಪೋಸಲ್ದ ಬಗ್ಗೆ ಪೂರ ಪಂಡಿರು ಪ್ರಪೋಸಲ್ ಬರ್ಪಲಕ ಸ್ವಿಚ್ ಬೋರ್ಡ್ಸ್ ಹೀಲಿಂಗ್ ಕೊಡು ಕೋರ್ಲೇನು ಸೊ ಯಾನ್ ಕೊರಿಯನು ಐಡ್ದ ಕರೆ ಪಾತೆರ್ ಆರು ರೀಸೆಂಟ್ ಎನ್ನ ವೀಡಿಯೋ ತೂಯರ ಸ್ಟಾರ್ಟ್ ಮಂತಿನ್ಗೆ ಬೊಕ ನಿಕ್ಲೆಗೂ ಗೊತ್ತೇ ಉಂಡು ಯಾನೊಂಜಿ ವಿದಿನ 3 minutesದಲ್ಲೇ ನಾಡ್ದು ಪತ್ವೆ ಪಾತೆನ ವೇ ಆಫ್ ಟಾಕಿಂಗ್ ಅಂಚ ಪತ್ವೇನು ಬೊಕ ಡೈರೆಕ್ಟ್ ಎದುರು ದಿಕ್ಕ ನಾನು ಫೇಸ್ ರೀಡ್ ಮನ್ಪೇನು ಓಕೆ ಸೊ ವಿದಿನ 3 minutes ಗೊತ್ತಾಣಾರು ಒಂಜಿ ಪ್ಯೂರ್ ಸೋಲ್ ಪಣದು ಬೊಕ ರಡ್ಡನೇ ವಿಷಯ ಗೊತ್ತಾಣಾರು ಆರ್ಲ ಒಂಜಿ ಸಾಯಿಬಾಬಾನ ಭಕ್ತಿ ಪಣದು ಆಂಡಾರಿಗೆ ಪಾಪ ಶಿರಡಿಗೆ ಎತ್ತುದಿಜಿಗೆ ಏನು ಪಣ್ಣ ಇರು ಟೆನ್ಷನ್ ಮನ್ಪುಚ್ಚಿ ಇರೇನ ಟೈಮ್ ಬನ್ನಾಗ ಖಂಡಿತವಾದಲ ಬಾಬಾ ಲೆಪ್ಪು ಇರು ಪಣದು ಅಂಚೆ ಪಾತೆದೆಟ್ಟೆ ಲೇಡಿಯಾರು ಅಂಚ ಅವು ಪೂರ ಬಾಬಾ ನಮಕ್ ಕನೆಕ್ಟ್ ಮಂತ್ ಗೊಪ್ಪಿನ ಎಡ್ಡೆ ಪ್ಯೂರ್ ಸೋ ನಮ್ಮ ತುಲೆ ನಮ್ಮ ಈ ಮೆಟಿ ಪ್ಯೂರ್ ಸೋಲ್ ಉಪ್ಪುನಾಗ ಕುಡರಿ ಎದುರ್ದಕ್ಕಲ ಪ್ಯೂರ್ ಸೋಲ್ ದಕ್ಕಲೆ ಕನೆಕ್ಟ್ ಆಪೇರು ನಮ್ಮ ಎಡ್ಡೆ ಮಂತ್ ದಿತ್ತಿನಂಡ ಖಂಡಿತವಾದಲ ದೇವರು ಎರ್ನಾಡಲ್ ಒಂಜಿ ಮುಖಾಂತರ ಬರ್ಪೇರು ಅರೆಗೆ ಪ್ರತ್ಯಕ್ಷ ಆಯರ ಆಪುಜಿ ಡೈರೆಕ್ಟ್ ದರ್ಶನ ಕೊರ್ರೆ ಆಪುಜಿ ಸೊ ಎರೆನಾಡಲ್ ಒಂಜಿ ಮುಖಾಂತರ ಕಡುಪುರೆ ಅಂಚ 6 ಇಂಚಿನ ಪಾತೆರು ಐದಕ್ಕ ಇಂಕೊಂಜಿ ಕ್ರಿಸ್ಟಲ್ ತುಲೆ ಎನ್ನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ಸೆಲ್ಲಿಂಗ್ಲು ಉಂಡತ ಅಂಚಾನಿ ನೈಟ್ ಎಂಕ್ ಆರ್ಡರ್ ಕೊರಿಯರು ಅವಲೆ ಏತೆ ತಗೋತುನ 9,890 ಬಿಲ್ ಆತನು ಆತ್ ಮಲ್ಲ ಅಮೌಂಟ್ ದಪಣ 17-18 ಮುಟ್ಟ ಎಂಕ್ ಬ್ರೇಸ್ಲೆಟ್ ಆರ್ಡರ್ ಕೊಡ್ತಿರಾರು 9,890 ಆತನು ಸೊ ಈರು ತೋಂದಿತ್ತು ನಂಡ ಇರಿಗೆ ಮಸ್ತ್ ಉಡಲ್ ದಿಂಜಿ ಸೊಲ್ಮೆ ಅಂದು ಪನ್ಪೆ ಇರ್ನ ಆ ಒಂಜಿ ಎಡ್ಡೆ ಗುಣಕ್ಕೆ ಕೆಲದಕ್ಲೆ ಇದಾದ ಗೊತ್ತನ ಎಂಕಲ ಉಪಯೋಗ ಬತ್ತನತ್ತೆ ಯಾನೊಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಕೊರಿಯತ ನನ್ನ ಮೇರೆಗೆ ದಯ ಬಿಸ್ನೆಸ್ ಕೊರೊಡು ಅಂಚೊಪ್ಪುನು ಅಣ್ಣ ಅಂಚತ್ತು ಎಡ್ಡೆ ರೀತಿದ ಗುಣಟ್ಟು ಎಂಕೊಂಜಿ ನೈಟ್ಗಾರು ಬಿಸ್ನೆಸ್ ಕೊರಿಯರು ಮಸ್ತ್ ಪಂಡ ದಾದ ಗೊತ್ತನ ನಮ್ಮ ಎಡ್ಡೆ ಮಂತದ ಇತ್ತಿನಾಡ ಖಂಡಿತವಾಗ್ಲ ಏರ್ನಾಡಲ್ ಒಂಜಿ ಮುಖಾಂತರ ಬರ್ಪೇರಿ ಅಂಚ ಸೊ ಮಸ್ತ್ ಎನ್ನ ಬಾಬನ ಎನ್ನ ಲೈಫ್ ಹಾಕಿನ ಅಂಚಿನ ಬಾಬನ ಮಿರಾಕಲ್ ಮಸ್ತ್ ಆತನು ಬಕ್ಕ ನಿಕುಲು ಇತ್ತೆ ಎನ್ನರು ಮೇರು ಕುಡೋರಿಯ ನೆರ್ಪೇರು ಪಣ್ಣದು ತುಲೆ ಯಾನು ಇಂಜಿ ಪನ್ಪಿನಿ ಎಂಕ್ ಯೂನಿವರ್ಸ್ ಎಂಚ ಕನೆಕ್ಟ್ ಆತೀನಿ ಪಣ್ಣ ಯಾನು ಎಡ್ಡೆಲ ಮಂತೊಂದುಲ್ಲೆ ಕುಡೋರಿಯಾಗ ಎಡ್ಡೆಲ ಮಂತ ಆ ಮಂತಿನ ನಮ್ಮ ಪನ್ಯರ ಬಲ್ಲಿ ಓಕೆ ಸೊ ನಮ್ಮ ಅವೇನು ಒಂಜಿ ಕಾನ್ಫಿಡೆನ್ಷಿಯಲ್ ಆದ ದೀದು ಪೋರಿಯಾಗ ಹೆಲ್ಪ್ ಮಂತನಲ್ಲ ಅವೇನು 10 ಜನಕ್ಕೆ ಪನ್ನೊಂದು ಬರ್ಪುಜ ಆ ಎಡ್ಡೆ ಗುಣ ಇತ್ತಿನೆಟ್ಟು ಎಂಕ್ ದೇವರು ಕೈ ಏರೇರ್ನ ಮುಖಾಂತರವಾದ ಬರ್ಪೇರು ಓಕೆ ಐಡ್ಬಕ್ಕ ಇಂಕೊಂಜಿ ನೆನಪಣ್ಣು ಮಾರೆ ಅವೇ ಒಂದು ಇಂಚಿ ನನ್ನ ಪಂಡ್ರೆ ಪೋಪನ ಹಿಂಗೆ ನೆನಪು ಶಕ್ತಿ ಮಸ್ತ್ ಕಮ್ಮಿ ಆದ ಅಂಚ ಐತ ಮಿಡ್ಲೆಡ್ ನೆನಪನಾಗ ಮನ್ಪೇನ ಐತ ಮಿಡ್ಲೆಡ್ ಒಂಜಿ 2-3 ಜನಕ್ಕೆ ಜಾಬ್ ಒಂಜಿ ಆಂಡ್ ಸೊ ಕಂಗ್ರ್ಯಾಚುಲೇಷನ್ ಇಂಚೆನೆ ನಿಕ್ಲೆಗ್ ನನ್ನಲಾತ್ ಸಕ್ಸಸ್ ಕೊರಡು ಒಂದು ನಿಕ್ಲ ಫಸ್ಟ್ ದ ಸ್ಟೆಪ್ ಏನು ಪನ್ಪೇನು ನನ್ನಲಾತ್ ಸಕ್ಸಸ್ ಆವಡು ಬಕ್ಕ ಒವೇ ಒಂಜಿ ಒಂದೇಟು ಯೂಟ್ಯೂಬ್ ಚಾನಲ್ ನಿಕುಲು ಪಬ್ಲಿಷ್ ಮನ್ಪುಚಿ ಎಡ್ಡೆ ಒಂಜಿ ಪೋದು ಜಾಯ್ನ್ ಆದ ಸೇರ್ನ ಮುಟ್ಟಲ್ಲ ಕಾನ್ಫಿಡೆನ್ಷಿಯಲ್ ಆದಿದ್ದಿಲ್ಲ ಈ ಮ್ಯಾಟರ್ನ ಜಾಯ್ನ್ ಆದಾಯ ಬಕ್ಕ ಪನ್ನೆ ಬಕ್ಕ ಓಲು ದಾದ ಜಾಬ್ ಮನ್ಪುನಂದಲ ಪನೊಚ್ಚಿ ಇದೇ ಪಂಡ ಎತೋ ಜನ ಎಡ್ಡೆ ಏತ್
ಏತ್ ಜನ ಉಳ್ಳೇರು ಅದೇ ಜನ ನಂಜಲನ್ನಕುಲು ಒಪ್ಪೇರು. ಸೊ ನಿಕುಲು ಮನ್ಪುನಂಚಿನ ಬೇಲೆ ಓಲು ದಾದ ಪೂರ ಓಲ ಪನೊಂಚಿ ಕಾನ್ಫಿಡೆನ್ಷಿಯಲ್ ಆದಿದಿಲೆ ದೇಪಣ್ಣ ಪೂರ ಎಡ್ಡೆ ಜನಕುಲು ಒಪ್ಪುಜಿರು ಐನು ಬಿರಿಲು ಒಂಜೇಲಕ್ಕೆ ಒಪ್ಪುಜಿತುಲೆ ಅವೇ ಟೈಪ್ ಮನುಷ್ಯರ್ಲು ಒಪ್ಪಿರು. ಕೆಲದಕ್ಕಲು ಎಡ್ಡೆ ಅಂತಿನ ನಿಖಿಲ್ನ ಎಡ್ಡೆ ಬಯಕುರು, ಕೆಲದಕ್ಕಲು ಹಾಳು ನಿಖಿಲು ಒಂಜಿ ನಿರ್ಸಂತನ ಆಡೊಂದು ಮಂತೊಂದು ಒಪ್ಪಿರು. ಸೊ ಎಂಚಿನಲ್ಲ ಓಲು ದಾದ ಬೇಲೆ ಮಂತನಲ್ಲ ಅವೇನು ಕಾನ್ಫಿಡೆನ್ಷಿಯಲ್ ಆದಿದಿಲೆ 10 ಜನಕ್ಕೆ ಪನೊಂದು ಬರುಚಿ ಅನ್ ಇಂಚಿನ ಗಡಿಟ್ಟು ಬೇಲೆ ಮಂತುನೆ. ಸೊ ಒನ್ಸ್ ಅಗೇನ್ ಕಂಗ್ರ್ಯಾಚುಲೇಷನ್ ದೇವರೆಟ್ಟೆ ಮನ್ಪಡುದು ನಾನು ಪನ್ಪೇನು ಅಂಚ ಈತೆ ಕೂಡ ನೆನಪಂಡು. ಸೊ ಎಂಕ್ ಅವೇ ಪನ್ಪೆರತ ಈರು ದೂರ ವರಂದು ತುಲೆ ಯಾನು ಇಂಚಿ ಪನ್ಪಿನಿ ಯೂನಿವರ್ಸ್ ಕನೆಕ್ಟ್ ಆಂಡಲ್ಲ ನಮಕೊಂಜಿ ಎಡ್ಡೆ ರೀತಿಡು ಕನೆಕ್ಟ್ ಆಪಿರು ಎಡ್ಡೆ ಮನಸ್ಸಿತ್ತಿನ ಮಾತ್ರ. ಸೊ ಯಾನು ಎಂಕ್ ಏರಾಂಡಲ ಒಂಜಿ ಅನ್ಯಾಯ ಮಂತದಿತ್ತುನಾಂಡ ಅವೇನು ಯಾನು ಬಾಯ್ಡ್ ಪಂಡದು ಅವೇನು ವಿವರಣೆ ಕೊರ್ದು ಟಿಪ್ಪಣಿ ಕೊರ್ದು ಯಾನು ಅವೇನೇ ಅಡೆಗೆ ಬಿಡ್ಪ್ಯಾನು ದ್ಯಾಗಂದು ಪನ್ನಗ ಸಾರಾಂಶ ಪನ್ನಗ ಮೇಯ್ನದ ವಿಷಯ ಪನ್ನಗ ಐತ ಪಿರವದ ಟಿಪ್ಪಣಿ ಬರೋಡಿ ಒಲ್ಪಡ್ದು ಸ್ಟಾರ್ಟ್ ಆಯ್ನು ಒಲ್ಪಡ್ದು ಆ ಕಂಡೀಷನ್ಗೆ ಆ ಕಷ್ಟ ಬರೋಡಾಂಡ ಒಲ್ಪಡ್ದು ಮೂಲಾಡ್ದು ಬರೋಡತ್ತ ನಮ್ಮ ಈತ ಕಷ್ಟ ಬರೋಡ ಸಡನ್ ಎಂಕ ಕಷ್ಟ ಬತ್ತನು ಪಂಡ ಕಷ್ಟ ಒಲ್ಪಡ್ದು ಬತ್ತೀನಿ ಎಲ್ಲಿಂದ ಬಂತು ಕಷ್ಟ ಎಲ್ಲಿಂದ ಬಂತು ಪಣ್ಣ ನೆಟ್ಟಿಡ್ದು ಮೂಲಾಡ್ದು ಕನ್ನೋಡು ನಮ್ಮ ಮೂಲಾಡ್ದು ಕನ್ನನಕ ಅಲ್ಪಡ್ದು ವಿಷಯ ಪನ್ನೊಂದು ಬರೋಡಿ. ಓಕೆ. ಸೊ ಆ ಒಂಜಿ ವಿಷಯನ ಪನ್ನೊಂದು ಬರ್ಪೇನಿ. ರಡ್ಡನೇ ಪಾಯಿಂಟ್ ದಾದಂದು ಪನ್ನಗ ಎಂಕ್ ಸತ್ಯ ಪನ್ಪ್ಯಾನು ಎನ್ನ ಬಾಬಲ ಎದುರುಡೆಲ್ಲಿರು ಎಂಕ್ ಏರ್ನ ಮಿತ್ತಲ ದ್ವೇಷ ಇಜ್ಜಿ ರಿವೆಂಜ್ ಖಂಡಿತ ಇಜ್ಜಿ ಎಂಕ್ ಏರ್ಲ ದಾಲ ಮಂತಿತ್ತನಾಂಡ ಯಾನ್ ಪನ್ಪ್ಯಾನು ಓಲ ನಮ್ಮ ಬಂಜಿಡ್ದಿದ್ದು ಕುಲ್ಲರ ಬಲ್ಲಿ ನಮಕ್ ಆಯ್ಜಿನಾಂಡ ಬಾಯ್ಡು ಪಂದು ಬೊಡೋಡು ಇಂಚೋ ಅಂತ ನಿರ್ಸಂತ ನೋಡು ಇಂಚ ಅಂದ್ಕೊಡು ಇಂಚ ಅಂದ್ಕೊಡು ಶಾಪ ಮಂತ ನಾಡು ತುಲಿ ದೇವೆಲ್ಲ ತಥಾಸ್ತು ಪನ್ಪೆರಿಗೆ ದೇವರದಾದ ಗೊತ್ತು ನಾನು ನಿಕ್ಲೆಗೆ ಹೂ ಎಡ್ಡಂಡು ಆ ಮೊಲೆಗೆ ಈ ಒಂಜಿ ವಿಷಯ ಮೊಲೆಗೆ ಖುಷಿ ಆಪುನು ತಥಾಸ್ತು ಏರಿಗೆ ಬರ್ತೀನಿ ಶಾಪ ತಟ್ಟಿನಿ ನಿಕ್ಲೆಗೆ ಮಿರರ್. ಸೊ ಯಾನು ಎಂಕ್ ದಾಲ ಬೇನೆತ್ತನಾಂಡ ಯಾನು ಪನ್ಪೆನವೇನು ಪನ್ಪೆ ನೆರ್ಪೆ ಆನ್ ದ ಸ್ಪಾಟ್ ಪನ್ಪೆ ಲೆಟ್ ಇಟ್ ಗೋ. ನಮ್ಮ ಮನಸ್ಸಿಡು ದ್ವೇಷ ಅಸೂಯೆ ದೀನಾಂಡ ಖಂಡಿತವಾಗ್ಲ ರಿಸಲ್ಟ್ ಬರ್ಪುಜಿ ಡಿವೈನ್ ಟೈಮಿಂಗ್ ಬಿಲ್ಕುಲ್ ಬರ್ಪುಜಿ. ಐಕ್ ಹೋಪನೋಪನೋ ಪಂಡದು ಒಂಜಿ ಲಾಸ್ಟ್ ಮಂತ್ಲಿ ನಾನು ಪಾಡ್ದೆ ತುಲಿ ಐ ಆಮ್ ಸಾರಿ ಫಾರ್ ಗಿವ್ ಮೀ ಐ ಲವ್ ಯು ಒಂದು 12 ಗೊತ್ತಾಣ ಏರೆಗೆ ಯೂನಿವರ್ಸ್ ಕನೆಕ್ಟ್ ಆದ ಪೂಜಿ ಏರೆಗೆ ನನ್ನಲ್ಲ ಎಂಡ 5 ಜನ ಸ್ವಿಚ್ ಬೋರ್ಡ್ ಹೇಲಿಂಗ್ ಕೊಡದಿತ್ತೊಂದು ನನ್ನಲ್ಲ ರಿಸಲ್ಟ್ ಬೈದ್ಜಿಂದ ಪನ್ನೊಂದುಲಿ ರಕ್ಲು ಹೋಪನೋಪನೋ ಪನ್ಪಿನ ಒಂಜಿ ಲಾಸ್ಟ್ ಮಂತ್ಲಿ ಅನ್ನೊಂಜಿ ಪಂದು ಕೊಡ್ತೆ ಮೆತ್ತಡ ಅವೇನು ಮನ್ಪುಲಿ ದೇಹಗೊಂದು ಪನ್ನಗ ನಮ್ಮ ಮನಸ್ಸು ಬೇನೆ ಒರಿಯನ ಮಿತ್ತು ಬೇನೆ ದ್ವೇಷ ಮದ ಮತ್ಸರ ಪುರ ದಾಲ ದೀರ ಬಲ್ಲಿ ನಮ್ಮ ಮೈಂಡ್ ಬಿಲ್ಕುಲ್ ಪೇರುದಲಕನೆ ಕ್ಲಿಯರ್ ಆದ ಪೋಡು ಪರಿಶುದ್ಧವಾದ ಇತ್ತು ನನ್ನ ಮಾತ್ರ ನಮಕ್ ದೇವೇರು ಕೈಪತ್ತುನು ಕುಡರ್ಯನ ಬಗ್ಗೆ ಆಲೋಚನೆ ಮಂತೊಂದು ನಿಡ್ಸಂತ ನಾವಡು ಆಯೆ ಪಣ್ಣು ತಿಂದು ಪೋಡು ಪಂಡ ಆಪುಜಿ ನೋ ನೆವರ್ ಆಪುಜಿ ಎಟ್ಟೆ ಮನಸ್ಸು ದಿವೋಡು ಇತ್ತೆ ನಿಕ್ಕುಲು ಪನ್ವಾರು ಮೇರೆ ಇಂಚಿನ ನೆರಂದೆಪ್ಪುನು ನೆರ್ಪಿನ ಪಂಡ ಆನ್ ದ ಸ್ಪಾಟ್ ನೆರೆದು ಪೊಪ್ಪುನು ಸ್ಟ್ರೇಟ್ ಫಾರ್ವರ್ಡ್ ಮೇಷ ರಾಶಿ ದಕ್ಕಲ ನಿಕ್ಲಿಗೆ ಆಲ್ಮೋಸ್ಟ್ ಹೆಚ್ಚಿನಕ್ಲಿಗೆ ಗೊತ್ತೆಪ್ಪು ಸ್ಟ್ರೇಟ್ ಅದು ಪಾತಿರ್ನಕಲು ಸ್ಟ್ರೇಟ್ ಫಾರ್ವರ್ಡ್ ಅದು ಪೇರು ಮುಂಗೋಪಿನಕಲು ಅಕ್ಲಿಗೆ ಎದುರ್ಕೋಪದಕ್ಕಲು ಪಟ್ಟ ಅಂದು ಪಾತಿರ್ನಕಲು ಅಕ್ಲು ಮುನ್ಕುದು ಕೆಲವದಕ್ಕಲು ಮುಂಕು ಇರು ಉಲಾಡಿ ಮನ್ಕು ಎದುರಡಿ ಸ್ನೇಕ್ ಹಾಕಲು ಖಂಡಿತವಾಗ್ಲೂ ಅಕ್ಲೇನು ಒಂಜಿ ಹೆಜ್ಜೆಗೆ ನಂಬೋಚು ಎದುರು ನಿಕ್ಲೆಗೆ ದಕ್ಕ ಪಾತಿರ್ದು ಪಿರಾವಡು ನಿಕ್ಲು ಇಂಚ ಬೆರಿ ಪಾಡ್ದು ಪೋನ ನಿಕ್ಲೆ ಅಲ್ಪ ಟಾರ್ಗೆಟ್ ಆದಪ್ಪು ನಿಕ್ಲೇನೆ ದೂರು ಎನ್ನ ಎತೋ ಜನ ಫ್ರೆಂಡ್ಸ್ ನಕ್ಲು ಯಾನು ತಿನ್ಪನಗ ಎನ್ನನೆ ತಿನ್ಪೇರು ಮೋನ ಇಂಚ ಬೆರಿಕೆ ಪಾಡ್ದು ಪೋನಗ ಅಲ್ಪ ಕುಡೊಂಜಿ 3 ಜನ ವ್ಯಕ್ತಿ ಬನ್ಪೇರು ಈರು ಲಕ್ಕದ ಪೋಯಿ ಬೆಟ್ಟಿಗೆ ದೂರ ಬೇರಂದು ಅಂಚಿನ ಸ್ನೇಕ್ ನಕ್ಲು ಉಪ್ಪೇರು ಜಾಗ್ರತೆ ಎಂಕ ಲಕ್ಕನೆ ಪಟ್ಟನ ಬನ್ಪಿರತ್ತ ಬಾಯಿ ಬುಡ್ದು ಪಟ್ಟನ ಬನ್ಪಿರತ್ತ ಅಂಚಿನಕ್ಲೆ ನಂಬುಲೆ ಆಣ ಮುಣ್ ಈ ತೆಲ್ತಂದು ಪೆರದ ನಿಕ್ಲಿಗೆ ತಕ್ಕ ಪಾತಿರಂದು ಅಂಚಿ ನಿಕ್ಲು ಅಂಚಿ ಪೋಯ್ ಬೆಟ್ಟಿಗೆ ಇಂಚ ಮನ್ಪುನಕ್ಲು ಒಂಜಿ ಹೆಜ್ಜೆಗೆ ನಂಬೋಚಿ. ಓಕೆ. ಸೊ ಅಂಚ ಎಂಕ್ ಯಾನ್ ನಿಕ್ಲೆಗ್ಲ ಪನ್ಪಿರಿ ಡಿವೈನ್ ಟೈಮಿಂಗ್ ಬನ್ನಾಗ ಖಂಡಿತವಾಗ್ಲ ರಿಸಲ್ಟ್ ಬರ್ಪುನು ಅಮಸರ ಕೊಟ್ಟೋಚಿ ಬರ್ಪಿನಂಚಿನ ಬರ್ಪುನೆ ಎಂದು ಯಾನ್ ಪನ್ಪೇನು. ಓಕೆ. ಇನ್ನು ಯಾನೊಂಜಿ ನಿಕ್ಲೆಗೆ ಸ್ವಿಚ್ ಬೋರ್ಡ್ಸ್ 11 ಬೈದ್ಯಾನು ಪಕ್ಕ ಸುರುಕೆ ಬಂತೇನು ಲೈಕ್ ಕೊರ್ಲಿ ಫ್ರೆಂಡ್ಸ್ ಲೈಕ್ ಕೊರ್ನಾಣ ಏನು ಪಂತತೆ ಹಿಂಗೆ ಕೊಂಚ ಗ್ಲೂಕೋಸ್ ಕೊರ್ಲಕ್ಕ ನ್ಯಾಪುನ ಪಂಡದು ಅಂಚೆನೆ ಈ ಒಂಜಿ ವೀಡಿಯೋನ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಎಂಕ್ ಮಸ್ತ್ ರೀಚ್ ಬತ್ತನಾಡ ಎಂಕ್ಲು ಒಂಜಿ ನಿಕ್ಕುಲು ಕೊರ್ಪುನ ಅಂಚಿನ ಒಂಜಿ ಗುರುದಕ್ಷಿಣ ಆದಪ್ಪುನು. ಸೊ ಪ್ಲೀಸ್ ಎಂಕೊಂಜಿ ಎನ್ನೊಂಜಿ ವೀಡಿಯೋಗೆ ಲೈಕ್ ಕೊರ್ಲಿ ಅಂಚೆನೆ ಮಾತ ಫ್ರೆಂಡ್ ಸರ್ಕಲ್ ರಿಲೇಟಿವ್ಸ್ ಪೂರೆಗ್ಲ ಶೇರ್ ಮನ್ಪುಲಿ ಅಕ್ಲೆಗ್ಲ ಹೆಲ್ಪ್ ಆಪುನು. ಓಕೆ. ಒಂದೊಂಜಿ ಎಡ್ಡೆ ಗುಣದಿಲಿ. ಓಕೆ. ಇತ್ತೆ
ಫಸ್ಟ್ ಯಾನೀನಿ ರೆಡ್ ತಾರ ಮಂತ್ರದ ಪನ್ಪ್ಯಾನು ಒಂದು ಏತೋ ಜನತೆ ಇಂಕ ಹೈಯೆಸ್ಟ್ ಬರ್ಪಿನಿ ಕಣ್ಣನೆ ಬಡಿದಿನಕ್ಲ ಕಿಟಿ ಪಿಟಿದ ಒಂಜ ಕಣ್ಣನಿಗೆ ಬೇತೆ ರಿಲೇಷನ್ಶಿಪ್ ಉಪ್ಪುನು ಒಂಜ ಬಡಿದಿಗೆ ರಿಲೇಷನ್ಶಿಪ್ ಉಪ್ಪುನು ಇಂಚಪುರ ಆದುಪ್ಪುನು ಒಂಜ ಡಿವೋರ್ಸ್ದ ಅಡಿಮುಟ್ಟ ಪೋದುಪ್ಪುಂಡು ಒಂಜ ಲಡಾಯಿ ಆದುಪ್ಪುಂಡು ಇಂಚಪುರ ಸೊ ಇಂಚಿನ ಕಣ್ಣನಿ ಬಡಿದಿನಕ್ಲ ಕಟಿಪಿಟಿಗೆ ಸಪೋಸ್ ರಿಲೇಷನ್ಶಿಪ್ ಇತ್ತುನಾಂಡ ಎಫ್ಐಆರ್ ಇತ್ತುನಾಂಡ ಅಕಲ ಇಂಚ ಕಡಿಯರಂದ ಆನಗ ಬೊಕ್ಕ ಪ್ರಪೋಸಲ್ ಎತೋ ಜನಕ್ಕೆ ಪ್ರಪೋಸಲ್ ಪಾಪ ಬರ್ಪುಂಡು ಲಾಸ್ಟ್ ಗನಕ ತತ್ತದು ಪೋಪುನ ಅಂಚಿನಕ್ಲೆ ಪೂರೆಗ್ಲೊಂಜಿ ಎಡ್ಡೆ ಒಂಜಿ ಮಂತ್ರ ಪತ್ತೊಂದು ಬೈದ್ಯಾನು ಈ ಒಂಜಿ ಉಂದೇನುಂಡತ ನಿಕುಲು ಪ್ರತಿದಿನ ಒಂಜಿ ರೆಡ್ ಡ್ರೆಸ್ ಪಾಡ್ದು ಆ ಒಂಜಿ ಮಂತ್ರನೊಂಜಿ ಪಲ್ಲೆ ನಿಕುಲು ಈ ಒಂಜಿ ರೆಡ್ ತರ ಏರು ಪಂಡ ಬುದ್ಧಿಸಮ್ ದೇವೆರು ಓಕೆ ಬುದ್ಧಿಸಮ್ ದಕ್ಲ ಬುದ್ಧನಕ್ಲ ದೇವೆರು ಮಸ್ತ್ ಪ್ಯೂರ್ ಆದುಪ್ಪುಂಡು ನಿಕುಲು ಇಂಚಿನ ಕೆಂಡಲ ಇಜ್ಜಿಂದು ಪನ್ಪುಜಿ ಸತ್ಯಗೆ ಇಂಚಿನ ಕೆಂಡಲ ಇಜ್ಜಿಂದು ಪನ್ಪುಜಿ ಎಡ್ಡೆ ಹಾರ್ಟೆಡ್ ಕೇನಲ್ಲಿ ಖಂಡಿತವಾದಲ ನಿಕ್ಲಿಗೆ ರಿಸಲ್ಟ್ ಬರ್ಪುನು ಏರು ಪೂರ ಪ್ರಪೋಸಲ್ಗೆ ಮದ್ಮೆದ ವಯಸ್ಸು ಬತ್ತದು ಪ್ರಪೋಸಲ್ ಎದುರು ಪೋನುಂಡ ಎಂಚಿನಕ್ಲ ಕಣ್ಣನೆ ಬಡಿದಿನಕ್ಲ ಜಟಪಟಿ ಆದಿತ್ತೆ ದೂರ ಆವೊಂದುಲ್ಲರ ಅಕುಲ್ ಪೂರ ಈ ಒಂಜಿ ಒಂದೇನು ಟ್ರೈ ಮನ್ಪುಲೆ ಬಕ್ಕ ನಿಕ್ಲೆ ರಿಸಲ್ಟ್ ಬತ್ತಿ ಬಕ್ಕ ಇದೇ ಒಂಜಿ ವೀಡಿಯೋಗೆ ಬತ್ತು ನಿಕ್ಲು ಕಮೆಂಟ್ಸ್ ಮನ್ಪುಡು 2 ತಿಂಗಳು ಪಾಡು 3 ತಿಂಗಳು ಪಾಡು ನಿಕ್ಲೆ ರಿಸಲ್ಟ್ ಬತ್ತಿ ಬಕ್ಕ ಇಂದೇ ಒಂಜಿ ವೀಡಿಯೋಗೆ ಬತ್ತು ಕಮೆಂಟ್ಸ್ ಮನ್ಪುಲಿ ಎಸ್ ಎಂಕ್ಲೆ ರೆಡ್ ತಾರ ಮಂತ್ರ ಹೆಲ್ಪ್ ಮಂದನು ಎಂಕಲ ಒಂಜಿ ವಿಶ್ ಫುಲ್ಫಿಲ್ ಆತನ್ ಪಣ್ಣದು ಓಕೆ ಸೊ ನೆಟೆಲ್ಲ ಯಾನ್ ಪಾಡ್ಬೇನು ತುಲೆ ಐತ ರೆಡ್ ತಾರ ಮಂತ್ರದ ಒಂದು ಐತ ಒಂಜಿ ಶ್ಲೋಕ ಓಂ ತಾರೆ ತಾಮ್ ಸಾಹ ಪಂಡದು ಉಂದೇನುಂಡತ ದಿನಟ್ 108 ಸಲ ಚಾಂಟ್ ಮನ್ಪುಡು ಚಾಂಟ್ ಪಂಡ ಪಠನೆ ಮನ್ಪುಡು ಅತ್ತನಡ ಹೆಚ್ಚಿನಕ್ಲಿ ಕೆಲದಕ್ಲಿಗೆ ಒಂಜಿ ಬಾಯ್ಡ್ ಪನೇರು ಉದಾಸೀನ ಹಾಪುನು ಅಂಚಿನಕುಲು ರೆಡ್ ತಾರ ಮಂತ್ರದ ಯೂಟ್ಯೂಬ್ಡು ಸರ್ಚ್ ಕೊರ್ಲಿ ಐಟ್ ಬರ್ಪುನು ಕೆಬಿಟ್ಕೇನೋ ಒಂದು ಉಪ್ಪುಲಿ ಅತ್ತನಾಡ ನಿಕ್ಲಿಗೆ ಚಾಂಟ್ ಮನ್ಪುಡೆಂದೇ ಪಂಡದು ಇತ್ತನಾಡ ನಿಕುಲು ಬಯ್ಯದ ಪೊಡ್ತುಡು ಶಾಂತ ಒಂಜಿ ಪ್ಲೇಸ್ ಕೂಲುಲೆ ರೆಡ್ಡೇ ಡ್ರೆಸ್ ಪಾಡ್ಲಿ ರೆಡ್ ಡ್ರೆಸ್ ಪಾಡ್ದು ತುಲೆ ಮುಲ್ಪೇನ್ ಡಿಸ್ಪ್ಲೇಡ್ ರೆಡ್ ತಾರ ಮಂತ್ರದ ಇಮೇಜ್ ಪಾಡ್ವೇನು ಅವೇನೊಂಜಿ ಬೋಡಿತು ನಾನು ಜೆರಾಕ್ಸ್ ಮಂತದ್ದು ದೆಪ್ಪುಲೆ ರೆಡ್ ಉಂದೆಟ್ ಕಲರ್ ಪ್ರಿಂಟ್ ದೆಪ್ಪುಲೆ ಜೆರಾಕ್ಸ್ದ ಅಲ್ಪ ದೆತ್ತು ಐತ ಒಂಜಿ ಎದುರುಡು ಫೋಟೋ ಬೋಡಿತಿನ ಡಿಸ್ಪ್ಲೇಡ್ಲ ದೀವಲಿ ನಿಕ್ಲಿಗೆ ಅತ್ತನಾಡ ಅಲ್ಪ ಎದುರುಡು ದೀದು ಅವೇನೊಂಜಿ ಐತೆ ಎದುರುಕುಲು ಒಂದೊಂಜಿ ಜಪಮಾಲೆ ಎತ್ತನಾಡ ಜಪಮಾಲೆಡ್ಲ ಚಾಂಟ್ ಮಂತೊಂದು ಉಪ್ಪುಲಿ ಓಂ ತಾರೆ ತಾಮ್ ಸಾಹ ಓಂ ತಾರೆ ತಾಮ್ ಸಾಹ ಪಂಡದು ಇಂಚ ಪನೊಂದು ಉಪ್ಪುಲಿ ಓಕೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ರಿಸಲ್ಟ್ ಬರ್ಪುಣು ಕಣ್ಣನಿ ಬಿಡಿದಿನಕ್ಲ ಲಾಸ್ಟ್ ಮುಟ್ಟಲ ಕೆಲದಕ್ಲು ಹಾಕುನ್ಗೆ ಪತ್ತುನ್ಗೆ ಇಂಚ ಪೂರ ಮಸ್ತ್ ಕ್ರಿಟಿಕಲ್ ಕಂಡೀಷನ್ ಲಾಸ್ಟ್ ಮಿನಿಟ್ಗೆ ನಂಚಿ ಬರ್ಪೇರು ಹೆಚ್ಚಿನಕುಲು ಅಕುಲ್ ಪೂರ ಒಂದೇನೊಂಜಿ ಟ್ರೈ ಮಂತು ತುಲೆ ಹೆಲ್ಪ್ ಅವನಿಕ್ಲಿಗೆ ಓಕೆ ಅವು ಅಂಡತ ಹಿಡ್ದಕ್ಕೆ ಇತ್ತೆ ಬ್ಲ್ಯಾಕ್ ಮ್ಯಾಜಿಕ್ ರಿಮೂವ್ ನೀ ಸ್ವಿಚ್ ಬೋರ್ಡ್ ಕೊರೊಂದುಲ್ಲೆ ಕೆಲದಕ್ಲಿಗೆ ಸ್ಪೆಲ್ ಅವು ಪೂರ ಮನ್ಪೆರ ಉದಾಸೀನ ಆಪುನಕ್ಲಿಗೆ ಒಂಜಿ ಸ್ವಿಚ್ ಬೋರ್ಡ್ ಕೊರೊಂದುಲ್ಲೆ ಒಂದೇನೊಂಜಿ ಚಾಂಟಿಂಗ್ ಮನ್ಪುಲೆ 8 ಸಲ 28 ಟೈಮ್ಸ್ ಚಾಂಟಿಂಗ್ ಮನ್ಪುಲೆ ತುಲೆಯನ್ನು ಡಿಸ್ಪ್ಲೇಡ್ಲ ಪಾಡ್ವೇನು ಸೇಜ್ ಶೇಕ್ ಜಿಯೋಲೈಟ್ ಪ್ಯೂರಿಫೈ ಡಿಆಕ್ಟಿವೇಶನ್ ಗಾನ್ 0 ಈ ಒಂಜಿ ಸ್ವಿಚ್ ಬೋರ್ಡನ್ನು ದಿನಟಿ 28 ಸಲ ಬಾಯ್ಡ್ ಚಾಂಟಿಂಗ್ ಮನ್ಪುಲೆ ಓಕೆ 28 ಸಲ ದಿನಟು ಚಾಂಟಿಂಗ್ ಮನ್ಪುಲೆ ಅವಳು ಏತು ಕಾಂಡ 28 ಸಲ ಮಧ್ಯಾಹ್ನ 28 ಸಲ ರಾತ್ರಿ 28 ಸಲ ಪನ್ನೊಂದು ಬಲ್ಲೆ ಸ್ಟೆಪ್ ಬೈ ಸ್ಟೆಪ್ ಓಕೆ ಇಂಚ ಪನ್ನೊಂದು ಬಲ್ಲೆ ನಿಕ್ಲಿಗೆ ಏರಾಂಡಲ ಒಂಜಿ ತದಾಂಡಲ ಒಂಜಿ ದೂರೊಡ್ದೆ ಕುಲೊಂದು ಒಂದು ಮಂತೊಂದು ಇತ್ತನಾಂಡ ಅವು ಡಿಆಕ್ಟಿವೇಟ್ ಆಪುನು ಅಕುಲು ಅಲ್ಪ ತಂತ್ರ ಮಂತ್ರ ಇಂಚಿನ ಮಂತೊಂದು ಇತ್ತನಾಂಡ ಅವು ಒಂಜಿ ಅಡೇನೆ ಡಿಆಕ್ಟಿವೇಟ್ ಆಪುನು ಅಂಚಿನ ಸ್ವಿಚ್ ಬೋರ್ಡ್ ಅನ್ನಿಕ್ಲೆ ಕೊರಿಯೆ ಕೂಡ ರಿಪೀಟ್ ಮನ್ಪೆ ಸೇಜ್ ಶೇಕ್ ಜಿಯೋಲೈಟ್ ಪ್ಯೂರಿಫೈ ಡಿಆಕ್ಟಿವೇಶನ್ ಗಾನ್ 0 ಓಕೆ ಒಂದೇನಂಜಿ ಮನ್ಪುಲೆ ಏರ್ಲ ನಿಕ್ಲ ಮಿತ್ತು ಪಗೆ ಅಂಚೆ ಇಂಚೆ ಪೂರ ಇತ್ತನಾಂಡ ಅವು ಅಡೇನೆ ಕಟ್ ಆಪುನು ಕೆಲದಕ್ಲು ಪಾಪ ಇಲ್ಲಡು ಹುಷಾರಿಜ್ಜನೆ ಬುರುನು ಲಡೆ ಮನ್ಪುನು ಪತ್ತನು ಇಂಚೆ ಪೂರ ಉಪ್ಪುನತ ಅಕುಲಂಜಿ ಟ್ರೈ ಮನ್ಪುಲೆ ಎತೋ ಜನತ ಪಾಪ ಇಲ್ಲ ಸಂಸಾರ ಪೂರ ಹಾಳಾದುಂಡು ಅಕುಲು ಪೂರ ಟ್ರೈ ಮನ್ಪುಲೆ ಆಯ್ದಕ ಕೆಲದಕ್ಲಿಗೆ ಅವು ಒಂಜಿ ಪನ್ಪೆರತ ಹಣ ಆಸ್ತಿ ಅಂತಸ್ತು ಪೂರ ಉಪ್ಪುನ್ಗೆ ಹಣ ಹಾಕ್ಲಿಗೆ ಒಂಜಿ ರಾತ್ರಿಗೆ ನಿದ್ರೆ ಬರ್ಪುಜಿ ನಿದ್ರೆ ಬರದಿನಕ್ಲೆ ಒಂಜಿ ಎತೋ ಈ ಒಂಜಿ ಅವನು ಉಂಡತ ಹೀಲಿಂಗ್ ಕೋಡ್ ಉಂಡತ ಎತೋ ಜನಕ್ಕೆ ಪಾಪ ಪ್ರಾಯದಕ್ಲಿಗೆ ಹೈಯೆಸ್ಟ್ ನಿದ್ರೆ ಬರ್ಪುಜಿ ಪಾಪ ಬೇನೆ ಅವು ಒಂದು ಪ್ರತಿಂದದು ಅಂಚಿನಕ್ಲಿಗೆ ಒಂಜಿ ಹೆಲ್ಪ್ ಆಗುತ್ತಲೆ ಲೆಫ್ಟ್ ಹ್ಯಾಂಡ್ ಬ್ಲೂ ಇಂಕ್ ಪೆನ್ ಬರ್ಯಾರೆ 10427896 ಉಂದೆನ್ನು ಲೆಫ್ಟ್ ಹ್ಯಾಂಡ್ ತುಲೆ ಅನ್ನು ನೆಟೆಯನ್ನು ಬರೆತಾನು ನೆಟೆ ಇಂಚ ಕೆಲದಕ್ಲು ಏನು ಇರು ಒಲ್ಪ ಬರೆಯೋಡು ಪಣ್ಣದು ನೆಟೆ ಇಂಚ ಯಾನ್ ಮಸ್ತ್ ಕೊಡ್ದಿತ್ತೇಡ ತಿರ್ತು ಇಂಚ ಬರೆಯಲಿ ಓಕೆ ಲೆಫ್ಟ್ ಹ್ಯಾಂಡ್ ಬ್ಲೂ ಇಂಕ್ ಪೆನ್ ಬರೆಯಲಿ ಅವು ಎಡ್ಡೆ ನಿದ್ರೆ ಬರ್ರೆ ಐಡ್ದಕ ಎತೋ ಜನ ಕಲ್ತದು ಪಾಪ ಜಾಬ್ ಇಜ್ಜನೆ ಉಳ್ಳಿರು ಮಸ್ತ್ ಜನ ಒಂಜಿ ಕಲ್ತದು ಎತೋ ಜನ ಇಲ್ಲಡು ಉಳ್ಳಿರು ಅಂಚಿನಕ್ಲಿಗೆ ಒಂಜಿ ಹೀಲಿಂಗ್ ಕೋಡ್ ಕೊರೊಂದುಲ್ಲೆ ತುಲೆ ಡಿಸ್ಪ್ಲೇಡ್ಲ ಪಾಡ್ವೇನು 4931518
641491 ಓಕೆ. ಈ ಒಂಜಿ ಹೀಲಿಂಗ್ ಕೋಡ್ ನಿನ್ನೀಕುಲು ಲೆಫ್ಟ್ ಹ್ಯಾಂಡೆಡ್ ಬ್ಲೂ ಇಂಕ್ ಪೆನ್ನಡ್ ಬರೆಯಲಿ ಡೈಲಿ ಬರೆಯಲಿ ಮೀದಾನ ಗೊರೆಸದು ಪೋಪುನು ಪುಡ ಪಾಡ್ಲೆ ವಿತ್ ಇಂಟೆನ್ಷನ್ ಅವೇನು ತೂಲೆ ನಿಕ್ಲು ದಾದಕ್ಕೋಸ್ಕರ ನಿಕ್ಲು ಬರೀತಾರಂದ್ರೆ ನಿಕ್ಲ ಮಂಡೆಗಳ ಪೋಡದು ಅವೇನು ತೂಲೆ ಬಕ್ಕ ಡೈಲಿ ಬರಲಿ ಚೇಂಜಸ್ ಬರ್ಪಿನ ಖಂಡಿತವಾದಲ್ಲ ನಿಕ್ಲಿಗೆ ಗೊತ್ತಾಪುನು. ಐಡ್ದಕ ಇತ್ತೆ ಕೆಲದಕಲು ಏತ್ತು ಬೆಂದಿನ ನಾಕ್ಲಿಗೆ ಮುಟ್ಟನೆ ಬರ್ಪೋಜಿ ಮಸ್ತು ಸಾಲಡು ಮುರ್ಕುದ ಮೇಡಮ್ ಎಂಕುಲು ಆಮೇಟು ಸಾಲ ಈಮೇಟು ಸಾಲ ರೊಟೇಷನ್ ಕೆಲದಕಲ ಜೀವನನೇ ರೊಟೇಷನ್ ಜೀವನ ಅದಪ್ಪುನು ಎಂಕುಲು ಎತ್ತುದಲಕನೆ ಬೇಲೆ ಮನ್ಪು ಅವು ಮನ್ಪು ಉನ್ ಮನ್ಪು ಆಡಲ ಮುಟ್ಟಿನಿಜಿ ಪತ್ತಿನಿಜಿ ಸಾಲ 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 ಸಾಲಡ್ದು ನಿವಾರಣೆ ಆಯ್ರಂಜಿ ಹೀಲಿಂಗ್ ಕೊಡ್ಕೊರಂದಿಲ್ಲ ತುಲೆ ಮೂಲು ಡಿಸ್ಪ್ಲೇ ಇಡ್ಲ ಪಾಡ್ಬೇನು 52185190451202 ಉನ್ನೆಲ್ ನಂಚಿನೆ ಲೆಫ್ಟ್ ಹ್ಯಾಂಡೆಡ್ ಬ್ಲೂ ಇಂಕ್ ಪೆನ್ನಡ್ ಪಾಡ್ಲಿ ಡೈಲಿ ಪಾಡ್ಲಿ. ಐಡ್ದಕ ಇತ್ತೆ ಎತೋ ಜನಕ್ಕೆ ಒಂಜಿ ಇನ್ಶೂರೆನ್ಸ್ ಕಂಪನಿ ಅದಪ್ಪು ಅತನ ಬ್ಯಾಂಕಿಂಗ್ ದ ಸೆಕ್ಟರ್ಡ್ ಎತೋ ಜನ ಮ್ಯಾನೇಜರ್ ಪೋಸ್ಟುಡು ಸೇಲ್ಸ್ ಎಕ್ಸಿಕ್ಯೂಟಿವ್ ಅದು ಪೂರ ವರ್ಕ್ ಮಂತೊಂದು ಉಪ್ಪೇರು. ಸೊ ನಿಕ್ಕಲ್ನ ಒಂಜಿ ರೆಪ್ಯುಟೇಷನ್ ಹೈ ಅದು ಉಪ್ಪೇರೆ ಬಕ್ಕ ಬಿಸ್ನೆಸ್ ಎಡ್ಡೆ ಗ್ರೋತ್ ಬರ್ರೆ ನಿಕ್ಲಿಗೆ ಸೇಲ್ಸ್ ಈತೆ ಸೇಲ್ಸ್ ಪಣ್ಣದು ಟಾರ್ಗೆಟ್ ಉಪ್ಪುನು. ಸೊ ಆ ಒಂಜಿ ಸೇಲ್ಸ್ ನಿಕ್ಲಿಗೆ ಎಡ್ಡೆ ಬರ್ರೆಗೋಸ್ಕರ ಒಂಜಿ ಹೀಲಿಂಗ್ ಕೊರೊಂದಿಲ್ಲಾನು 41981719914481 ಉನ್ನೇನು ನಂಚಿನೆ ಲೆಫ್ಟ್ ಹ್ಯಾಂಡೆಡ್ ಬ್ಲೂ ಇಂಕ್ ಪೆನ್ನಡ್ ಬರೆಯಲಿ ಓಕೆ. ಸೊ ಐಡ್ದಕ ಆಪು ನಂಚಿನ ಚೇಂಜಸ್ ನಿಕ್ಲಿಗೆ ಗೊತ್ತಾಪುನು ಯಾನು ಪನ್ಪುನೆಲ್ಲ ಜಾಸ್ತಿ ನಿಕ್ಲಿಗೆ ಗೊತ್ತಾಪುನು ಎತ್ತೆ ಎಡ್ಡೆ ಚೇಂಜಸ್ ಬರ್ಪುಂಡು ಪಣ್ಣದು ಈತೆ ಯಾನು ಈತ ಹೀಲಿಂಗ್ ಕೊಡ್ತೇತ ನಿಕ್ಲಿಗೆ ಏರೇರೆಗೆ ಐತೈತ ರಿಲೇಟೆಡ್ ನಕಲು ಮಾತ್ರ ಪಾಡ್ಲಿ ಪೂರ ಲೈನಡೆ ಪಾಡಂದು ಪೋಚಿ ಈತೆ ಒಂಜಿ ಇನ್ಶೂರೆನ್ಸ್ ಕಂಪನಿ ಆತ ನಾನು ಬ್ಯಾಂಕಿಂಗ್ ಸೆಕ್ಟರ್ ಉಳ್ಳಿರ ಆತ ನಾನು ಇಂಚಿನಾಡಲ್ ಒಂಜಿ ಮಾರ್ಕೆಟಿಂಗ್ ದ ಫೀಲ್ಡ್ ಉಳ್ಳಿರ ಆಕ್ಲಿಗೆ ಮಾರ್ಕೆಟಿಂಗ್ ದನೇ ಅನ್ಕುರಿ ಅವೇನು ಪಾಡ್ಲಿ ನಿಕುಲು ಬೇತೆ ಬೇತೆ ಕೊಡ್ತೇತ ಸ್ಲೀಪ್ ದ ಕೆಲದಕ್ಲಿ ಪ್ರಾಯದಕ್ಲಿ ನಿದ್ರೆ ಬರ್ಪೂಜಿ ಕೆಲದಕ್ಲಿ ತೂ ಸ್ಟ್ರೆಸ್ ಉಪ್ಪು ಕೆಲದಕ್ಲು ಆ ಅಂಚಿನಕ್ಲಿ ಪೂರ ಸ್ಲೀಪ್ ದ ಕೊರಿಯತ ನಿದ್ರೆ ಬರ್ರೆ ಕೊರಿಯೆ ಓಕೆ. ಐಡ್ದಕ ಇತ್ತೆ ಲಕ್ಷ್ಮಿನ ಒಂಜಿ ಎಲ್ಲಿ ಒಂಜಿ ಉಜೇ ಸೆಂಟೆನ್ಸ್ ಒಂದು ಕೆಲದಕ್ಲಿ ಈತುದ ಕೋರ್ನ ಗೊಪ್ಪೋ ಇಂಕ್ಲಿ ಬಚ್ಚುನು ಮೇಡಮ್ ಅವೇನು ಪಂಡ್ರೆ ಪ್ರೊನೌನ್ಸ್ ಮಂತರ ಅಪ್ಪುಜಿ ಮೇಡಮ್ ಅಂಚೆ ಪೂರ ಪನ್ಪುನಕ್ಲಿಗೆ ಲಕ್ಷ್ಮಿನ ಒಂಜಿಂದು ಪ್ರಾಸ್ಪರಿಟಿದ ಒಂಜಿ ಕೊರೊಂದುಲ್ಲೇನು ಅವದಾದಂದು ಪನಗ ಶ್ರೀಮ್ ಈ ಒಂಜಿ ಶ್ರೀಮನ ನಿಕ್ಲು ದಿನಟ್ಟು 108 ಸಲ ಬಾಯಿಡ್ ಪಠನೆ ಮಂತೊಂದು ಉಪ್ಪುಡು ಚಾಂಟಿಂಗ್ ಮಂತೊಂದು ಉಪ್ಪುಡು. ಸೊ ಆಪು ನಂಚಿನ ಒಂಜಿ ಚೇಂಜಸ್ಲ ತೂಲಿ ಎಡ್ಡೆ ಒಂಜಿ ನಿಕ್ಲಿಗೆ ಶ್ರೀಮ್ ಪಣ್ಣ ಲಕ್ಷ್ಮಿ ಓಕೆ. ಲಕ್ಷ್ಮಿನ ಒಂಜಿ ಕೃಪ ಕಟಾಕ್ಷ ನಿಕ್ಲ ಒಟ್ಟಿಗೆ ಉಪ್ಪುಂಡು ಆರ್ಥಿಕ ಪರಿಸ್ಥಿತಿಲ ಎಡ್ಡೆ ಸುಧಾರಣೆ ಆಪುಂಡು ಓಕೆ. ಅಂಚೆನೆ ಅವೇನೆ ಆ ಒಂಜಿ ಶ್ರೀಮ್ ಉಂಡಕ ನೆಟ್ಟೆ ಲೆಫ್ಟ್ ಹ್ಯಾಂಡೆಡ್ ರೆಡ್ ಇಂಕ್ ಪೆನ್ನಡ್ ಬರೆಯಲಿ ಅವೇ ಒಂಜಿ ಸೆಂಟೆನ್ಸ್ನ ರೆಡ್ ಇಂಕ್ ಪೆನ್ನಡ್ ಮುಲ್ಪಲ ಬರೆಯಲಿ ನೆಟೆಲ್ಲ ಬರೆಯಲಿ ಬೇತೆ ಕುಲೇರ್ಲ ತೂಪುನಂದನ್ನ ಮುಲ್ಪ ತೈಜ್ ತಲ್ಪಲ ಬರೆಯಲಿ ಓಕೆ. ಸೊ ಏರೆಗ್ಲ ಬಕ್ಕೊಂಜಿ ನಾನು ಇತ್ತೆ ಬೇಗ ಎಂಡ್ ಮನ್ಪೆದೆ ಪಣ ಲಾಂಗ್ ಇತ್ತಿನ ಪಾಪ ಹೆಚ್ಚಿನಕ್ಲಿಗೆ GB ಖಾಲಿ ಆಗೊಂಡು ಪನ್ಪೆರ ಐಕೋಸ್ಕರ. ಸೊ ಅಂಚೆನೆ ಎತೋ ಜನಕ್ಕೆ ನಿಕ್ಲ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಇತ್ತಿನ ತುಲೆ ಯಾನು ಕೂಡರ ಯಾನು ಎನ್ನ ನಂಬರ್ ಪಾಡ್ವೇನು ನೆಟ್ಟೆ ಪತ್ತು ಕಾಂಟ್ಯಾಕ್ಟ್ ಅಲ್ಲಿ ಕನ್ಸಲ್ಟೇಷನ್ ಫೀಸ್ ಉಪ್ಪುನು ಅಲ್ಪ ಫ್ರೀ ಉಪ್ಪುಜಿ ಓಕೆ. ಐಡ್ದಕ್ಕ ಎತೋ ಜನ ಇಂಕ್ ಒಂಜಿ ಎಡ್ಡೆ ಫೀಡ್ಬ್ಯಾಕ್ ಕೊಡ್ತೀರು ಎನ್ನ ಒಂಜಿ ಪಾರ್ಲರ್ದರ್ನ ಒಂಜಿ ಕುವೇಟ್ ಉಡುಪುನಾರು ಪಾರ್ಲರ್ ದ ಬ್ಯೂಟಿಷಿಯನರು ಅರೆಗ ಕ್ಲೈಂಟ್ಸ್ ಬರೊಂದಿಜ್ಜನ್ಗೆ ಕ್ಲೈಂಟ್ಸ್ ಬರ್ರೆ ಒಂಜಿ ನಾನು ಕೊಡ್ದಿತ್ತೆ ಸ್ವಿಚ್ ಬೋರ್ಡ್ಲ ಹೀಲಿಂಗ್ ಕೋಡ್ಲ ವಿದಿನ್ 10 days ಅರೆಗೆ ರಿಸಲ್ಟ್ ಬೈದಿನ ಅರ್ನ ಒಂಜಿ ರಿಸಲ್ಟ್ನ ಯಾನು ಅಲ್ಪ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದಿತ್ತೆ. ಸೊ ಇರೇಗ್ಲ ಎಂಕರ್ನ ಪುದರ್ ಬರ್ಪು ಯಾನು ಪಾರ್ಲರ್ ಸೇಮ್ ಅಂತದಿತ್ತು ದಯಪಣ್ಣ ಮಸ್ತ್ ಕ್ಲೈಂಟ್ ಬರ್ಪಿರತ್ತ ಏನಕ್ಲ ಪುದರ್ ಪುರ ಎಂಚಿನೊಂಡು ಟ್ರೂ ಕಾಲಡ್ ಅವೇನೇ ಸೇಮ್ ಅಂತದಿದ್ದು ಏನು ಪಾರ್ಲರ್ ಉಂಡು. ಸೊ ನನ್ನಲಾತ ಗ್ರೋತ್ ಆಲೆ ಪಣ್ಣದು ಎನ್ನಲ್ಲ ಒಂಜಿ ಮುಲ್ಪ ಒಂಜಿ ಬ್ಲೆಸ್ಸಿಂಗ್ ಉಪ್ಪುನೊಪ್ಪೆ ಓಕೆ. ಸೊ ಮಾತೆರೆಗ್ಲ ಎಡ್ಡೆ ಆವಡ್ ಪಣ್ಣದು ಯಾನ್ಲ ಮುಲ್ಪಾಡ್ದು ಹೃದಯ ಹಿಡ್ದು ಯಾನ್ಲ ನಿಕ್ಲಿಗೆ ಬ್ಲೆಸ್ಸಿಂಗ್ ಮನ್ಪೆ ಮಾತಿರ್ಲ ಎಡ್ಡಲ್ಲಿ ಯಾನೊಂಜಿ ಲಾಸ್ಟ್ ಕೊಂಜಿ ಪನ್ಪಿನಿ ಏಡಲ ದ್ವೇಷದಿ ಓಚಿ ನಿಕ್ಲಿಗೆ ಏರ್ಲದ ಆಲ ಅನ್ಯಾಯ ಮಲ್ತದಿತ್ತು ನಾಡ ಅಕುಲ್ ತಿನ್ಪೆರೆಗೆ ಕರ್ಮ ರಿಟರ್ನ್ಸ್ಗೆ. ಸೊ ಏರೆಗ್ಲ ದ್ವೇಷ ಬೈಕೊಚ್ಚಿ ಒಂದು ಏರನ್ನೆಲ್ಲ ಮಿತ್ತು ಒಂಜಿ ಹೇಟ್ ಮನ್ಪೋಚಿ ಪೂರೆಲ್ಲ ಪ್ರೀತಿ ಮನ್ಪುಲಿ ಲೈಫ್ 4 ದಿನತಗೆ ಆ 4 ದಿನದ ಲೈಫ್ ಪೂರೆಲ್ಲ ಒಂಜಿ ನಮ್ಮ ಒಂಜಿ ಮಿತ್ತು ಪೋಂಡಲ್ಲ ಅಂಚಿನ ಒಂಜಿ ವ್ಯಕ್ತಿ ನಮ್ಮ ಕಳೆಯೊಂಡ ತಪಂಡದು ನಿಕ್ಲ ನಮ್ಮ ಶತ್ರು ನಕ್ಲ ಕಣ್ಣಡ್ಲ ನೀರು ಬರೋಡ್ಗೆ ಆ ಟೈಪುಡು ನಮ್ಮ ಬದುಕದು ತುಪ್ಪ ಹೊಡ್ ಪಣ್ಣದು ಪನೊಂದುಲ್ಲೇನು. ಸೊ ಇಡೆಗೆ ವೀಡಿಯೋ ಹಣ್ಣು ಅಂತಂದಿಲ್ಲ ನೆಕ್ಸ್ಟ್ ವೀಕ್ಡ್ ಎನ್ನ ದದಾಂಡಲ್ಲ ಒಂಜಿ ಬರು ಯಾನು ಫಸ್ಟೇ ಬಂಡ ಓಲ ಆಪುಜಿ ಬಕ್ಕೊಂಜಿ ಲಾಸ್ಟ್ ಗೊಂಜಿ ಯಾನು ನಿಕ್ಲಿ ಪನೊಂದುಲ್ಲೆ Q&A ದಿವೊಂದುಲ್ಲೆ ಮಾತಿರ್ಲ 5,000 10,000 ಪೂರ Q&A ದಿವೊಂದುಲು ಒಪ್ಪುವೆರು. ಸೊ ಯಾನೈತೆ ಎನ್ನ 21 ಯಾನು ಲಾಸ್ಟ್ ಟೈಮ್ ಪಂದಿತ್ತೆ ಲಾಸ್ಟ್ ಇಯರ್ ಎನ್ನ 20,000 ಸಬ್ಸ್ಕ್ರೈಬರ್ ಅನ್ನಗೆ ಯಾನು ಮನ್ಪುವೆ ಪಣ್ಣದು Q&A 20 ಬೋದು ಇತ್ತೆ 21K ಬೈದಿರತ್ತ ಸಬ್ಸ್ಕ್ರೈಬರ್ ಅಂಚಾದು ಯಾನು ನೆಕ್ಸ್ಟ್ ದ ವಾರೋಡು ಯಾನು Q&A ದಿವೊಂದುಲ್ಲೆ ಯಾನು. ಸೊ ನಿಕ್ಲೇದಾದ ಪೂರ
ಕೆಲದಕ್ಲೆ ಮಸ್ತ್ ಕ್ವಶನ್ ಉಪ್ಪುಂಡು ಎನ್ನ ಬಗ್ಗೆ ಕೇನೆರೆ ಕ್ಯೂರಿಯಾಸಿಟಿ ಪೂರ ಉಪ್ಪುಂಡು. ಸೊ ನಿಕ್ಲೆ ದಾದ ಪೂರ ಕೇನೆರೆ ಉಂಡು ಅವೇನೊಂಜಿ ಕೇನೆ ಯಾನ್ ಖಂಡಿತವಾದ್ಲ ಆ ಒಂಜಿ ಕ್ವಶನ್ಗೆ ನಿಕ್ಲ ಕ್ವಶನ್ಗೆ ಯಾನು ನೆಕ್ಸ್ಟ್ ವೀಕ್ಡ್ Q&A ದೀಪ್ಯಾನು. ಮಸ್ತ್ ಜನ ಎಕ್ಸೈಟ್ ಆದು ವೇಟ್ ಮಂತೊಂದುರ್ಲಿರು ಮೇಡಮ್ ಪೂರೆಲ್ಲ Q&A ಮಂತೊಂದುರ್ಲಿರು ಈರ್ದಾಯ ಮಂತದ್ದು ಜರ್ಪಣ್ಣದು ಅಂಚ ಮಸ್ತ್ ಲೇಟ್ ಆಂಡು ಯಾನು ಈ ಒಂಜಿ ಒಂದು ದೀವಂದೆ Q&A ದೀವಂದೆ 21K ಆಂಡತ. ಸೊ ದೀವೊಂದುಲ್ಲೆ ಹೆಲ್ದಿ ಅದು ಪಡ್ ನಿಕುಲ್ ಕೇನ್ ನಂಚಿನ ಕ್ವಶನ್ ಎಂಕ್ ಹರ್ಟ್ ಆಪ್ಲಕ ದಯಮಂತದೊಂಜಿ ಕೇನ್ వచ్చి ಎಡ್ಡೆ ಹೆಲ್ದಿ ಕ್ವಶನ್ಗೆ ಯಾನು ಖಂಡಿತವಾಗ್ಲ ರಿಪ್ಲೈ ಮನ್ಪೇನು ಐತನೇ ಒಂಜಿ ಎಡ್ಡೆ ನಿಕ್ಲ ಪುದರ್ಲ ಯಾನು ಲೆತ್ತದ ಪನ್ಪೆ ಎತ್ತೋ ಜನಕ್ಕೆ ಪುದರ್ ಪನ್ನೆ ರಾಸೆಪ್ಪುನು ಎಂಕ್ಲ ಪುದರ್ ಒಂಜಿ ಶೌಟ್ ಔಟ್ ಮನ್ಪುಲೆ ಪಣದು. ಸೊ ನಿಕ್ಲ ಪುದರ್ ಶೌಟ್ ಔಟ್ ಮನ್ಪೇನು ಅಲ್ಪ ಎಡ್ಡೆ ಒಂಜಿ ಏರ್ನಾಡಲ್ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಕ್ವಶನ್ಗೆ ಏನಿತ್ತು ನಾಂಡ ಆ ಒಂಜಿ ಕಮೆಂಟ್ಸ್ ನಾನು ಪಿನ್ ಮನ್ಪೆ. ಓಕೆ ಸೊ ನಿಕ್ಲೆ ದಾಲ ಎನ್ನ ಲೈಫ್ದ ಬಗ್ಗೆ ಕೇನಲ್ಲಿ ಹರ್ಟ್ ಮನ್ಪುನಂಚಿನ ತೇಮಂತದೊಂಜಿ ಕೇನುಚಿ ದಾದಲ ಕೇನಿತ್ತು ನಾನು ಖಂಡಿತವಾಗ್ಲೇ ನಾನು ನಿಕ್ಲಿಗೆ ರಿಪ್ಲೈ ಮನ್ಪೆ. ಸೊ ಮಾತೆರೆಗ್ಲ ಎಡ್ಡೆ ಹೊಡ್ಪಂಡದು ಎನ್ನಲ್ಲ ಒಂಜಿ ನೆಟಿಕ್ಲು ಒಂದು ನಾನು ಬ್ಲೆಸ್ಸಿಂಗ್ ಮನ್ಪೇನು ಖುಷಿ ಟೆಪ್ಪುಲೆ ಮಾತೆರೆಲ್ಲ ಎದುರ್ದಾಕ್ಲೆಲ್ಲ ಖುಷಿ ಟೆತ್ತುಲೆ ಒಂದು ಪನ್ಪೇನು. ಓಕೆ ವಿಡಿಯೋ ಎಡೆಗೆ ಎಂಡ್ ಮಂತಂದುಲೆ. ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರ್ತುಲಿ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.